ಮಾತೆರೆಗ್ಲ ಸೊಲ್ ಮೇಲು ಇನಿತ ದಿನದ ಯಾನ್ ಬ್ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಗುರುವಾರ ನವಂಬರ್ ತಿಂಗಳು ಅಂಚ ಯಾನ್ ಇನಿತ್ತ ವೀಡಿಯೋನ ಸ್ಟಾರ್ಟ್ ಮಂತೊಂದುಲ್ಲೆ ಕಾಂಡೆದ ಬೇಲೆ ಹೊರದಾದಿತ್ತೆ ಮಧ್ಯಾಹ್ನಗ ಅನ್ಪು ಕಜಿಪ್ಪು ಮಂತೊಂದುಲ್ಲೆ ಇಂಕಿ ತುಳು ಬ್ಲಾಗ್ ದಾದ ಮನ್ಪೊಡುಂಚನೆ ಅಪ್ಪುಜಿ ಕನ್ನಡಡ್ಲ ಗೊತ್ತಾಪುಜಿ ದಾದ ಪಾತಿರೋಡು ಇಂಚಿನ ಮನ್ಪೊಡುಂಚ ತುಳುಟ್ಲ ಅಂತ ಗೊತ್ತಾಪುಜಿ ಮೋನೆ ತೂಕ ಎಲ್ಲ ಆತು ಒಂಥರ ಹಾಕೊಂಡು ಮುರ್ಚಿಂಚ ತೂಕ ಬರ್ಕ ಒಂಚೂರು ದಿನ ಅವಡಂಚ ಬೊಕ್ಕದಾದೆ ನುಪ್ಪು ಗ್ಯಾಸಿಡುಂಡು ಕಾಂಡೆ ದೋಸೆ ಮಂತಿತ್ತೆ ಉರ್ದುದ ದೋಸೆ ಮಂತಿತ್ತೆ ಈ ದೋಸೆ ಒಂದು ಕಾವಲಿಡು ದೋಸೆನೇ ಲಕ್ಕುಜಿ ದಾಯಿಗೆ ಅಂತ ಗೊತ್ತಾಪುಜಿ ಒಂದು ವರ್ಷ ಅಂಡ್ ದಾದನ ನೀರು ದೋಸೆ ಎಲ್ಲ ಲಕ್ಕುಜಿ ಚಿನ್ನ ಐಟೆ ಮಂತಂತೆ ಉರ್ದು ದೋಸೆ ಎಲ್ಲ ದಾದ ಲಕ್ಕುನೇಜಿ ದೋಸೆನೇ ಹಾಳಾಪುಡು ನಿಕ್ಲೆ ದಾದಂಡೆಲ್ಲ ಟಿಪ್ಸ್ ಎಂಚಿನೆಲ್ಲ ಗೊತ್ತಿತ್ತು ನಿಂಗೆ ಪಲ್ಲೆ ಎಂಚ ದೋಸೆ ಲಕ್ಕು ಲೆಕ್ಕನೆ ಮನ್ಕೊಡು ಅಂತ ಬೊಕ್ಕ ಕಜಿಪ್ಪು ಒಂದು ಇಂಚಿನ ಬದನೆದಾವು ಎಣ್ಣೆಗಾಯಿ ಬಂದಿರತ್ತೆ ಅವು ಮಂತದೆ ಬೊಕ್ಕ ಒಂಚೂರು ಕೋಡೆದೆಲ್ಲ ಕೂರಿದ ಉಂಡು ನಮ್ಮ ಕಾಪುಣು ಮುಲ್ಪ ತುಳು ತಕ್ಲಿ ಕೋಡೆದ ಮುಲ್ಪದಕ್ಲೆ ಇಚ್ಚ ಮರಾಠಿ ತಕ್ಲಿ ಮತ್ತು ಕೋಡೆದ ಮತ್ತೆ ತಿಂಪುಜೀರ ಅಕ್ಲು ಮಧ್ಯಾಹ್ನಗ ಪಗ ಪಗನೆ ಮಲ್ಪಿರು ರಾತ್ರಿಗಳ ಪಿರ ಪಗ ಪಗನೆ ಮಲ್ಪಿರು ಯೂಪಿ ದಕ್ಕಲ್ಲ ಅಂಚನೆ ಚೂರು ಬಾಜನೆಲ್ಲ ಉಂಡು ದೆಕ್ಕೆರೆ ನಮಗೆ ಕುಲು ಉಂದೆ ಎಂಕವೇ ತುಳುಟು ದಾದ ಪಾತಿರೋಡು ಚೆನ್ನಾಗಿ ಗೊತ್ತಾ ಒಂದಿಜ್ಜಿದೆ ಈ ವಿಡಿಯೋ ಮನ್ಪುಗ ಕೆಲವೆಲ್ಲ ಬ್ಲಾಗ್ಸ್ ತೂನಾಗ ಖುಷಿ ಹಾಕೊಂಡು ಬಟ್ ಇಂಚಿನ ಪಾತಿರೋಡು ಚೆನ್ನಾಗಿ ಗೊತ್ತಾಪುಜಿ ದಾದ ಪಾತಿರು నుంచని ಗೊತ್ತಾಪುಜಿ ಯಾನ ಕಿತ್ತೆ ತುಲೆ ಪಿದ ಎಂಗ್ನ ಗಾರ್ಡನ್ ತೂಪ ಒಂದುಲ್ಲೆ ಐಂತದು ಪಾತಿರೋ ಒಂದುಲ್ಲೆ ದಾದ ಪಾತಿರ್ನು ಬೊಕ್ಕ ಏನು ಮೂರ ನಿಂಜು ವೀಡಿಯೋ ಪಾಡ್ದಿತ್ತೆ ಎಂಗ್ಲ ಎದುರ್ದಿಲ್ಲ ದಕ್ಲ ಇಲ್ಲೊಕ್ಕೆಲ್ಲ ಅಂಡ ಒಂದು ಇಲ್ಲು ಎಂಗ್ಲಿ ಮೂಲಲ್ಲದೆ ತುಲೆ ಪೂ ಮಾತ ಪಾಡ್ದಿರತ್ತೆ ಅವು ಇಲ್ಲೊಕ್ಕೆಲ್ಲ ಆಯ್ನಿ ಬೊಕ್ಕ ಮಾತಿರ್ಲ ಕಾಂತಾರ ಫಿಲ್ಮನ್ನು ತೂತಿರಿಂಚ ನೆನ್ಪೆ ಕಾಂತಾರ ಬಾರಿ ರೈಸೊಂದುಂಡು ಬಾರಿ ಪಂಡ ಬಾರಿ ಶೆಟ್ರು ಒಂಜಿ ಫಿಲ್ಮನ್ನು ಬಾರಿ ಎಡ್ಡೆ ಬಂತದಿರು ಬಾರಿ ಪಂಡ ಬಾರಿ ಮಾತಿರ್ಲ ಪುಗರೊಂದುಲ್ಲೆ ನಮ್ಮ ರಾಜ್ಯ ಮಟ್ಟದಂದೆ ದೇಶ ಮಟ್ಟಡ್ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ರೈಸೊಂದುಂಡು ಎಂಕಂತ ಬಾರಿ ಖುಷಿ ಆಂಡ್ ಎಂಕಾಯ್ತು ಬಗ್ಗೆ ದಾದ ಪಾತಿರೋಡು ಜನ ಗೊತ್ತಾಪ ಜಾಂಡ ಯಾನ್ ಒಂಜಿ ರಡ್ಡು ಪಾತಿರ ಪನ್ನೋಡುಂಚಿತ್ತೆ ಎಂಕ್ ರಡ್ಡು ಪಾಯಿಂಟ್ ಕಾಂತಾರ ಫಿಲ್ಮ್ಡು ಬೋಡಿತ್ತಂಡು ಇಂಚ ಆಪುಂಡು ದಾದ ಪಂಡ ಜೋಕುಲ್ ತುಲಿ ಮುಲ್ ಗೊಬ್ಬೊಂದುಲ್ಲೇರ ದೊಂಬುಂಡು ಮಸ್ತ್ ದೊಂಬುಂಡು ದಾದ ಪಂಡ ನಾ ಪಿಕ್ಚರ್ ಎಡ್ಡೆ ಆತನ ಏನು ಪಿಕ್ಚರ್ದ ಬಗ್ಗೆ ದಾಲ ಬನ್ನೊಂದಿಜ್ಜಿ ಸೂಪರ್ ಬಾತನ ಎಂಚಿನ ಪಂಡ ನಮ್ಮ ಮಾತೆಲ್ಲ ತೂಪದಿರುತ್ತೆ ಒಂಜಿ ಕೋಳಿದ ಕಟ್ಟ ಆವಡು ಅತ್ತಂಡ ಯಕ್ಷಗಾನ ಆವಡು ಕಂಬಳ ಆವಡು ಒಂಜಿ ಕಬಡ್ಡಿ ಎಂಚಿನ ಪಿಕ್ಚರ್ ತೂದುಪ್ಪವ್ರು ಮಾತೆಲ್ಲ ತೂಪಾದಿರ ಐದು ಒಟ್ಟಿಗೆ ನಮ್ಮ ತುಳುನಾಡ್ದ ನಾಗಾರಾಧನೆಲ್ಲ ಬೋಡಿತ್ತುಂಡು ಅಂತ ಉಂಡು ಒಲ್ಪಾಂಡಲ ಒಂಜಿ ಸೈಡ್ ಚೂರು ಈ ನಾಗಾರಾಧನೆ ಪಂಡ ನಮ್ಮ ನಾಗದೇವರಿಗೆ ಎಂಚ ಪೂಜೆ ಹೆಚ್ಚಾದ ನಮ್ಮ ನಾಗರ ಪಂಚಮಿದಾನಿ ನಾಗರ ಒಂದು ಅವು ಪಿಂಗಾರಡು ಮಂಜಲ್ ಪೇರ್ ಮಾತ ಪಾಡ್ದು ಮನ್ಪತ್ತೆ ಅವು ಒಂಜಿ ಬೋಡಿತ್ತು ನಂಚಾಂಡ್ ಬೊಕ್ಕೊಂಜಿ ಫಸ್ಟ್ ಬತ್ತಿನಿ ಪಿಕ್ಚರ್ ಕನ್ನಡದ ಬೊಕ್ಕ ಬೇತೆ ಮಾತಾ ಭಾಷೆಗೆಲ್ಲ ಡಬ್ಬಿಂಗ್ ಆವೊಂದುಂಡು ಕೆಲವರ ಪಿಕ್ಚರೇ ಡಬ್ಬಿಂಗ್ ಆವೊಂದುಂಡು ಅತ್ತಂಡ ವಾಯ್ಸ್ ಕೂರೊಂದುಲ್ಲೇರು ಹೆಂಗೆ ಯಾನ್ ಹಿಂದಿಡ್ತು ಯಾನ್ ನಿಜ ಪನ್ಪೆ ಯಾನ್ ಹಿಂದಿಡ್ತು ಯಾನ್ ಹಿಂಗೆ ಕನ್ನಡ ಬೋಡಿತ್ತು ಕನ್ನಡ ತೂನ ಪನ್ನಗೆ ನನ್ನ ಹಸ್ಬೆಂಡ್ಗೆ ಅರ್ಥ ಆಪುಜಿ ಎನ್ನ ಮಗ ಅಂತೂ ಮೊಬೈಲ್ ದೆಪ್ಪುನಾಗ ಕಾಂತಾರ ಅಂಚನೆ ಪಂಡದು ಸರ್ಚ್ ಮಂತೊಂದು ತೂಂದಿ ಬ್ಯಾಗ್ ಭಾರಿ ಇಂಟ್ರೆಸ್ಟ್ ಆತನು ಒಂಜಿ 2 ಸತಿ ಅಲ್ಕದು ಬೂರ್ದೆ ಒಂಜಿ ದೈವ ಬುಲಿಪುನ ಅಂದೇಟು ಒಂದ ಪಂಡ ಅವು ಗಗ್ಗರ ಕೊರ್ಪುಣತೆ ಅಪ್ಪಾಗ ಅಂಚ ಯಾನ ಪಣ ಒಂದಿತ್ತತೆ ಇಂಚಿನ ಪಂಡ ಕಾಂತಾರಾಡು ಒಂಜಿ ನಾಗಾರಾಧನೆ ಬೋಡಿತ್ತು ಫಸ್ಟ್ ಅವು ತುಳುಟು ಬರೋಡಿತ್ತು ಇತ್ತೆ ಯಾನ್ ತೂತಿ ಪ್ರಕಾರಕ್ಕೆ ಮಸ್ತ್ ಜನ ಒಂಜಿ ಫಿಲ್ಮ್ ತೂಪೇರು ತೂ ಒಂದೇ ಕುಲ್ವೇರು ಆಂಡ ಈ ಕಾಂತಾರ ಫಿಲ್ಮನ್ನು ನಮ್ಮ ಕುಡ್ಲದಕ್ಲಂತೂ ಅಜ್ಜಿನ ಅಕ್ಲ ಹಿಡ್ದು ಬಿಡ್ದು ಏತೋ ಒಂಜಿ ಇಂಜೆ ತಕ್ಲೆಲ್ಲ ತೂತೇರು ಕೆಲವೊಂಜಿ ಕಡೆ ಕೇಂದೆ ಒಂಜಿ ಏರ ಉದ್ಯಮಿಗೆ ಅಕ್ಲ ಹಳ್ಳಿದ ಪ್ರದೇಶದಕ್ಲಿಗೆ ಆ ಒಂಜಿ ಥಿಯೇಟರನ್ನು ಬುಕ್ ಮಂತದ ಆ ಇತ್ತಿನ ಹಳ್ಳಿದ ಮಾತಾ ಒಂಜಿ ಅಂಚಿನ ಪರಬೇರ್ನಕ್ಲು ಬತ್ತದು ತೂಪು ಲೆಕ್ಕನೆ ಮಂತದೇರಿಗೆ ಅಂಚಾದ ಏನು ಪನ್ಪು ಅವು ತುಳುಟು ಫಸ್ಟ್ ಬರೋಡಿತ್ತು ಕನ್ನಡ ಬೈದಂಡು ತುಳುಲ ಕನ್ನಡ ಎಲ್ಲ ಒಟ್ಟಿಗೆ ಬರ್ತದೆ ನಿಜ ಪನ್ಪೆ ಅನ್ಕ ಅವು ತುಳುಟು ತೂಯರನೆ ಬಾರಿ ಲಾಯ್ಕ್ ಹಾಕೊಂಡು ಅಂಚ ನೆನಪೆ ಈ ಹಿಂದಿಡ್ದು ನಗಿಂಚಿನ ಹಾಕೊಂಡು ಗೊತ್ತದೆ ಅವು ನಡು ಟಕ್ಲಲ್ಪ ಕನ್ನಡ ಬರೋಂದಿತ್ತು ಆಂಡ ಆತಂದು ಆಯ್ತು ಪಣ ಎಂಕ್ಲೆ ಕರ್ತಾಪು ನಮ್ಮ ತುಳುನಾಡ್ದಕ್ಲಿ ಆಯ್ತಾ ಇಂಚಿನ ದಾದ ಮಾತು ಎಂಕ್ಲಿ ತೆರಿಯೋಂದ ಆಂಡ ಅವು ತುಳುಟು ಬರ್ತಿತ್ತು ಪಿರಲ್ಲ ರೈಸದಿತ್ತು ನನ್ನ ಬರ್ಪುಂಡುಗೆ ಪನ್ಪೇರು ಬರ್ಪುಂಡು ಆಂಡ ಫಸ್ಟಿಗೆ ಬರೋಡಿತ್ತು ನಾವು ಎಡ್ಡೆ ಆದಿತ್ತು ಹಿಟ್ ಆದಿತ್ತು ಅಂತ ಪನ್ನೊಂದು ಬೊಕ್ಕಯ್ಯಂದಲ ಕಾಂತಾರದ ಬಗ್ಗೆ ಇಂಚಿನ ಮೈನಸ್ ಪಾಯಿಂಟ್ ದಾಲ ಪನ್ನೊಂದಿಗೆ ಪ್ಲಸ್ಸೇ ಉಂಡು ಅವು ಬೋಡಿತ್ತಂಡು ಇಂಚ ಪಂಡ ನಮ್ಮ ಒಂಜಿ ತುಳುನಾಡದ ಚಿತ್ರ ಅವು ಅತ್ತಂದೆ ಉರ್ಪೇಲರಿ ಪಂಡ ಒಂಜಿ ಕಜ್ಜಾರಿತ ಒಂಜಿ ನುಪ್ಪು ಮಾತಲ್ಲ ಇಂಕು ಆ ಮೀನು ತುಳುನಾಡು ಹೆಚ್ಚ ಮೀನ್ದ ತಿನ್ಪುನಾಕ ಪಂಡ ಒಂದು ಮನ್ಪುರತ್ತೆ ಹಿಂಗೆ ಭಾರಿ ಇಷ್ಟ ಅಂಡ್ ಪಂಡ ಭಾರಿ ಇಷ್ಟ ಅಂಡ್ ವಿತ್ ಮೊಬೈಲ್ ಯೂಟ್ಯೂಬ್ ತೂನಾಗ ಮಾತ ಕಾಂತಾರನೇ ಬರೋಂದುಂಡು ಆ ಒಂಜಿ ವರಹ ರೂಪಂ ಸಾಂಗ್ ಲಾತೆ ಎಡ್ಡೆ ಉಂಡು ಮಸ್ತ್ ಇಷ್ಟ ಆಡ ಒಂಜಿ ಪಾಯಿಂಟ್ ಬೋರ್ಡ್ ಇತ್ತಂಡು ಅಂತ ಆಪುಂಡು
ಬೊಕ್ಕ ನಿಖಿಲ್ ಎನ್ನತ್ತೆ ವಿಡಿಯೋ ತೂವೊಂದುಲ್ಲಾರು ತೂದುದ ಪಲ್ಲೆ ನಾನು ಪಂಡಿನ ಸರಿ ಉಂಡ ತಪ್ಪು ಉಂಡ ಅಂಚ ಒಂಜಿ ನಾಗಾರಾಧನೆ ಬೋಡಿತ್ತುಂಡಂಚ ಒಲಾಂಡಲ ಒಂಜಿ ಫೋಕಸ್ ಮನ್ಪೊಲಿತ್ತುಂಡಂಚ ಆಪೆ ಬೊಕ್ಕ ಅವೇ ತುಳುಟು ಫಸ್ಟ್ ಬರೋಡಿತ್ತುಂಡಂಚ ಬೊಕ್ಕೊಂಜಿ ದಾದ ಪನ ಉಂಡುಲ್ಲೆ ಪಂಡ ನಿಂಗ್ಲ ಎನ್ನ ಫೇವ್ರೇಟ್ ಪ್ಲೇಸ್ ಮುಲ್ಪದ ಕಿಚನ್ದ ಹಿಂಗೆ ಮುಲ್ಪ ಉಂತುದು ಫೋಂಡು ಪಾತೇರಿಯರ ಅವಡು ದಾದಂಡಲ್ಲ ಅರ್ಜೆಂಟ್ ಇತ್ತಿನ ಮೂಲೆ ಉಂತುದು ಬುಕ್ ಬತ್ತೊಂದು ಬರಿಪುನು ಒಂಜಿ ಪೋಡಿಯಂ ಲೆಕ್ಕನೆ ಆಪುಣ ಇಂಕು ಭಾರಿ ಖುಷಿ ಆಪುಂಡು ಈ ಒಂಜಿ ಪ್ಲೇಸ್ಡ್ ಅಂಚ ಬೊಕ್ಕೊಂಜಿ ದಾದ ಪಂಡೆ KGF ಬತ್ತಂಡು KGF 2 ಬನ್ನಾಗ KGF ಒಂಚ ಫುಲ್ ಅವು ಇತ್ತು ಪಕ್ಕ ಪನ್ನೊಂದಿತ್ತೀರು KGF ಹಿಡ್ದು ನನ್ನ ಇಂಚಿಂತ ಒಂಜಿ ಫಿಲ್ಮ್ ಬರೋಡು ಅವು KGF ಬರೋಡು KGF 3 ಬರೋಡು ಅಂಚಾಂಡ ಅವು ಪೊಕ್ಕಡೆಂಚಾಂಡು ಈ ಕಾಂತಾರ ಸುದ್ದಿ ಇಜ್ಜಂದೆ ಬತ್ತಂಡು ಏತ್ ರೈಸನ್ ಪಂಡ ಮಾತಾ ಭಾಷೆದಕ್ಕಲ ತೂವೊಂದುಲ್ಲಿರ ಅವು ಬಿಡ್ತು ಯೂಟ್ಯೂಬ್ ಈ ಚೈನಾದಕ್ಕಲ ಪಂಡ ಬೇತೆ ಬೇತೆ ಕಂಟ್ರಿ ಹಿಡ್ದಲ ವೀಡಿಯೋ ಮನ್ಪಿರ್ತೆ ಅಕ್ಕಲ್ಲ ಕಾಂತಾರದ ಬಗ್ಗೆ ರಿವ್ಯೂ ಕೊರಪು ಲೆಕ್ಕನೆ ಆತುಂಡು ಈಗ ಅವು ಶಾಕ್ ಆವೊಂದುಂಡು ಹಿಂಗೆ ಮಸ್ತ್ ಇತ್ತೆ ಪನ್ನೋದಿತ್ತೀರಿ ಇತ್ತೆ ನಮ್ಮ ಕನ್ನಡ ಸಿನಿಮಾ KGF ಬತ್ತನ ಅವು ಕನ್ನಡ ಸಿನಿಮಾ ಆತುಂಡು KGF ಅಂಡ K ಸ್ಪೆಲ್ಲಿಂಗ್ ಸ್ಟಾರ್ಟ್ ಆಂಡ್ ಇತ್ತೆಲ್ಲ ನೆಕ್ಸ್ಟ್ ಬತ್ತಿನ ಕನ್ನಡ ಸಿನಿಮಾನೆ ಕಾಂತಾರ ಕೇರ್ದು ಶುರುವಾಂಡು K ಸ್ಪೆಲ್ಲಿಂಗ್ ನೆಕ್ಸ್ಟ್ ಒಂಜಿ ಬರಡುಂಚ ಕಾತೊಂದುಲ್ಲೆ ನಮ್ಮ ಕನ್ನಡ ಇಂಡಸ್ಟ್ರಿ ನನ್ನೆಲ್ಲ ಮಿತ್ತು ಪಾಡು ಕನ್ನಡ ಸಿನಿಮಾನೆ ಕೇನೇ ಬರಡುಂಚ ಅವನುಲ್ಲೆ ಪಂಡ ಫಸ್ಟ್ KGF ಪಂಡಿರು ಐಡ್ದು ಬಕ್ಕ ಓಲ ಪಿಕ್ಚರ್ ಇಜ್ಜಿ ಕಾಂತಾರ ಬತ್ತನ ಐಡ್ದು ಮೀರಿನ ಒಂಜಿ ಪಿಕ್ಚರ್ ಬರಡು ಅವು ಏರೇ ಆ್ಯಕ್ಟ್ ಮನ್ಪಲು ಮಲ್ಲ ಇಜ್ಜಿ ನಮ್ಮ ಕನ್ನಡ ಇಂಡಸ್ಟ್ರಿ ಕನ್ನಡ ಕಲಾವಿದರು ಅಂಚನೆ ಪನ್ಪೇನ ಬಕ್ಕಿತ್ತೆ ಒಂಜಿ ರಿಷಬ್ ಶೆಟ್ಟಿರ್ನ ಪಿಂಗಾರ ಒಂಜಿ ಬರೊಂದುಂಡಿಗೆ ಅವಳು ಆತ ಎಡ್ಡೆಪು ನಮ್ಮ ಒಂಜಿ ತುಳುನಾಡದ ದೈವಾರಾಧನೆದ ಬಗ್ಗೆ ಪಿಂಗಾರ ಪನ್ಪುನ ಬತ್ತುಂಡ ಖಂಡಿತ ಆದ್ಲು ತೂಡು ನಿಖಿಲ್ ಅಪ್ಪೋದು ತೂಲೆ ಬೊಕ್ಕದಾದೆ ಅಂಚೆ ಯಾನು ಈ ವಿಡಿಯೋ ದಾದಾಂಡಲ ತಪ್ಪು ಪಂಡಿತ್ತುನ ಪಲ್ಲೆ ತಪ್ಪಾದಿತ್ತುನಂತೆ ಇಜ್ಜಂಡ ಮನ್ಪುಲೆ ಬೊಕ್ಕ ಆಯ್ನಾತ್ ವಿಡಿಯೋನು ಶೇರ್ ಮನ್ಪುಲೆ ಬೊಕ್ಕ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಖಿಲ್ನ ಸಪೋರ್ಟ್ ಹೆಂಗೆ ಕೊರ್ಲೆ ಆಂಡ ಇಂಕ್ ತುಳುಟು ದಾದ ಇಂಕ್ ಎದುರು ಬತ್ತೆ ದಾದ ಪಾತಿರೋಡು ಸಿಗುತ್ತವ್ಜಿ ತುಳು ಲಾಕೊಂದು ತೂಪೆ ಅಕರ್ ಲೆಕ್ಕನೆ ಬೆರ್ಚೆ ಕಟ್ಟೊಂದು ಮಂತಾರೆ ಎನ್ನಿಡು ಸಾಧ್ಯ ಇಜ್ಜಿ ಬೊಕ್ಕೆ ನನ್ನ ಹಸ್ಬೆಂಡಿಗಂತೂ ಗೊತ್ತೇ ಇಜ್ಜಿ ತುಳುಲ ಚಾನಲ್ ಮಂತದವನ್ನ ಅಂಚ ನಿರುವಿರು ಒಂಜಿತ್ತಿನ ಯಾರು ಅಂಚ ಗ್ಯಾರಂಟಿ